ಮೂಲೊಂಜಿ ಕಿನ್ಯ ತೆಕ್ಕರೆ ಆತುಂಡು ಕಿನ್ಯ ತೆಕ್ಕರೆ ಅವುಗೆ ರೆಡಿ ಆವೊಂದು ಬನ್ನಗ ಮಣ್ಣುಡು ಪಿದಯಿ ಬರ್ಪುಂಡು ಪನ್ಪೆರ್ ನಮಕ್ ಆತ್ ಮಾಹಿತಿ ಇಜ್ಜಿ. ಅಂದ್ ತೋಜುಜಿ. ಅಂಚಾದ್ ತೋಜುಜಿ. ಯಾನ್ ಕ್ಯಾರೆಟ್ ಬಿತ್ತು ಪೂರ ಕಂತತ ಸಿಮ್ಲ ಮಿರ್ಚ್ ಅವು ಪೂರ ವೇಸ್ಟ್ ಯಾ. ಹಾಯ್ ಮತ್ತೆರೆಗ್ಲಾ ಗುಡ್ ಮಾರ್ನಿಂಗ್. ಇನಿಲ ಕಾಂಡೆ ಅನ್ನೋ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಎನ್ನ ಪೂರ ವ್ಯೂವರ್ಸ್ ಬೊಕ ಸಬ್ಸ್ಕ್ರೈಬರ್ಸ್ ನಕಲೆಗ್ ಮೇರಿ ಕ್ರಿಸ್ಮಸ್ ಪಂದ್ ಇನಿತ ದಿನೊನು ಸ್ಟಾರ್ಟ್ ಮಲ್ಪುಗ ನಮ. ಚ ಇಂತ ವಿಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಇನಿಲ ಯಾನ್ ನಿಕ್ಲೆಗ್ ಯಾನ್ ಮಲ್ದಿನ ತರಕಾರಿಡ್ ಒಂಜಿ ಸ್ಪೆಷಲ್ ಆಯಿನ ಉಮಿಲ್ ರಾವೊಂದುಂಡು. ಸ್ಪೆಷಲ್ ಆಯಿನ ದಾದ ಪಂಡ ಮೂಲಂಗಿಯನ್ನ ಗಿಡದ ಮಲ್ಲೆ ಆತುಂಡು, ಮೂಲಂಗಿ ಆತುನೈಟ್ ಇನಿ ಅವೆನ್ ಕೊಯ್ಕ ಪಂದ್ ಐತ ಒಂಜಿ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪುಗ ಪಂದ್ ಇನಿ ಕಾಂಡೆನೆ ಯಾನ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ತಿನಿ. ಮಸ್ತ್ ಕಿನ್ನಿ ಕಿನ್ನಿ ಉಮಿಲ್ ರಾವೊಂದುಂಡು. ನೆಟೆ ಗಿಡ ಪೂರ ಉಂಡತೆ ಅಂಚದ ಉಮಿಲ್ ಉಪ್ಪುಂಡು. ಅಂಚ ಐತೆ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ. ಉಲ್ಲೆನ ಚಿನ್ನ ತುಲೆ ಅಂಚಿ ಪೋಯೆ ಆ ಸೀರೆದ ಇಡೀಟ್ ನೂರೊಂದು ಬಲ್ತೆ ತುಲೆ ಪಜಿರ್ ತಿನ್ರೆ. ಇಂಚಿಡ್ ಪಾಡ್ದಿನ ಗಿಡಕುಲು ಮರಣೆ ರಿದ್ವಿ ತೋಜಾದಿತ್ತಲ್ ನಿಂಗಲೆ ಗ್ರೋ ಮಲ್ದ ಗ್ರೋ ಮಲ್ದ ಅಂದ್ ಉಂದೇ ಗಿಡ ಬೊಕ ಒಂತೆ ಇಂಚಿ ಸೈಡ್ ಮುಲ್ಲತ್ತಂಡೆದ ಗಿಡ ಕೊಡ್ಡಿದನ್ ಬೆಂಡೆ ತುರ್ತು ಆತುಜಿ ತೂವೊಡು ಏಪ ಬೆಂಡೆದ ಬಿತ್ತು ಒಂತೆ ದಿನ ಐನೆಡ್ ಬೊಕ್ಕ ಕೊಡ್ಡಿ ಉಂಡ ಅಂದ್ ಗೊತ್ತುಜಿ. ಮೂಲೊಂಜಿ ಕಿನ್ಯ ತೆಕ್ಕರೆ ಆತುಂಡು ಕಿನ್ಯ ತೆಕ್ಕರೆ ಗಿಡಲ ಆತ್ ಮಲ್ಲ ಇಜ್ಜತೆ ಅಂಚದ ಒಂಜಿ ಕಿನ್ಯ ಮುದೇಲ್ಡೆ ಆತುಂಡು. ಉಂದು ಯಾನ್ ಅಂಗಡಿಡ್ ಬಿತ್ತು ಕಂದಿನಿ ಪೂರ ಅಂಗಡಿಡ್ ಮೂಲಂಗಿ ಬಿತ್ತಡ್ ತೆಕ್ಕರೆದ ಅಂಗಡಿಡ್ ಕಂದಿನ ಬಿತ್ತುಡು ಬೇಗ ಆಪುಂಡು. ನಮ ಇಲ್ಲಡ್ ದೀನ ಬಿತ್ತುಡ್ಲ ಆಪುಂಡು ಅಂಚತ್ ಆಂಡ ಅಂಗಡಿದ ಬಿತ್ತು ಗೊತ್ತುಜಿ ಅಗುಲು ಎಂಚ ಉಂದು ಮಲ್ಪೆರ್ ಅಂದ್ ಐಟ್ ಬೇಗ ಆಪುಂಡು ಅಂತೆ. ಇತ್ತೆ ಮೂಲಂಗಿ ಕೊಯ್ಕ ಮೂಲಂಗಿ ಸುಮಾರು ಉಂಡು ಒಂಜಿ ಎಡ್ಮ ಮೂಲಂಗಿ ಉಂಡು ಆತುಂಡು. ನೆಕ್ಸ್ಟ್ ಕುಡೊರ ಕೊಯ್ದು ಪಾಡ್ಗ ಪಂದ್ ಪಂಡ ಉಂದು ರೆಡಿ ಆತುಂಡತೆ ಅಂಚಾದ್ ಇತ್ತೆ ಕೊಯ್ಪೆ ಯಾನ್ ಒಂಜಿ ಮೂಜಿ ನಾಲ್ ಕೊಯ್ಯೋಡು ಒಂಜಿ ರಡ್ಡ್ ರಿದ್ವಿ ನಮ್ಮ ಕೊರೊಡು ಪಂದುಲ್ಲೆ. ಅಂಚ ಇತ್ತೆ ಫಸ್ಟ್ ಮೂಲಂಗಿ ತೋಜಾಯೆ ಬೊಕ್ಕ ಯಾನ್ ಕೊಯ್ಪೆ. ತೂಲೆ ಪೂರ ಮೂಲಂಗಿ ಅವುಗೆ ರೆಡಿ ಆವೊಂದು ಬನ್ನಗ ಮಣ್ಣುಡು ಪಿದಯಿ ಬರ್ಪುಂಡು ಪನ್ಪೆರ್. ನಮಕ್ ಆತ್ ಮಾಹಿತಿ ಇಜ್ಜಿ, ನಮಕ್ ಅಲ್ಲಿ ಬಿತ್ತು ಪಾಡ್ನಾತೆ. ಚ ಇತ್ತೆ ಇತ್ತೆ ಒಂತೆ ಇರೆಲ ಶೋಕುಂಡು ಚ ಪರ್ಪುಗ ಪಂದ್ ಮೂಲಂಗಿನ. ಇಂಚಿಡ್ದು ರಡ್ಡೆ ಇಪ್ಪುಂಡು ಅವೆನ್ ತೂಲೆ ಇತ್ತೆ ಇರೆಲ ಪೊರ್ಲು ಉಂಡು. ಬೊಕ ದಾದ ಗೊತ್ತುಂಡೆ ಒವ್ಲ ವಸ್ತು ನಮ ಬುಲೆಪಾಯಿನ ಐಟ್ ಒಂಜಿ ಫಲ ಕೊರುಂಡ ಐತ ಖುಷಿಯೇ ಬೇತೆ. ಎಂಕ್ ಸತ್ಯ ಪನ್ಪಿನ ಒಂಜಿ ತರಕಾರಿ ಪೂರ ಮನ್ಪರೆ ಮಸ್ತ್ ಇಷ್ಟ ಆಪುಂಡು. ಬೊಕ್ಕ ಇಂಚ ನವಿಲ್ ಪೂರ ಬನ್ನಗ ಬೇಜಾರ್ ಆಪುಂಡು ಮಲ್ತುದ್ಲ ವೇಸ್ಟ್ ಆಂಡತ ಅಂದ್. ಇದ ಮುಟ್ಟ ಅಟ್ಯಾಕ್ ಮಲ್ದಿಜಿ ಫಸ್ಟ್ ಟೈಮ್ ಗೊತ್ತುಂಡ ನಿಗಲೆ ಫಸ್ಟ್ ಸರ್ತಿ ತನ್ನೆ ಅಟ್ಯಾಕ್ ಮಲ್ದಿತ್ತಿನ ಅವು ಎಂಡಲ ಮಿಸ್ಟೇಕ್ ಆತಿತ್ತುಂಡು. ಏನೋ ಸೀರೆ ಕಟ್ಟನಗ ಒಂತೆ ಲೇಟ್ ಆಂಡ್ ಅಂಚಾದ್ ಸೆಕೆಂಡ್ ನನ ತೂವೊಡು ಏನ ಪೂರ ಆಪುಂಡು ಉಂದು. ಉಂದು ಮೂಲಂಗಿನ ಪರ್ಪುಗ ಕಟ್ಟ ಆಪುಂಡು ಅಂದ್ ಪೋಡಿಗೆ ಆಪುಂಡು ಎಂಕ್ ದಾಯೆ ಗೊತ್ತುಂಡೆ ಮಣ್ಣುದ ಹಿಡ್ದು ಕಟ್ಟಾಂಡ ಮಾತ್ರ ಪಂದ್ ಮೆಲ್ಲ ದೆಪ್ಪುವೆ ಮಲ್ತುದು ತೂಲೆ. ಉಂದು ಸಪೂರ ಇಜ್ಜಿ ಒಂತೆ ತೋರಾದ್ ಉಂತುಂಡು. ಮೂಲೊಂಜಿ ಉಂಡು ಉಂದು ದೆಪ್ಪುಗ ಮಣ್ಣು ಒಂತೆ ದೆತ್ತುದು ದೆತ್ತಡ ಚೂರು ಲಾಯ್ಕ್ ಆವು. ಇಜ್ಜಂದಾಂಡ ಕಟ್ಟಾಂಡ ಅವು ಕುಡ ಐಕ್ ಮಣ್ಣು ರೆಂಕುಂಡು ಅತೆ. ಅಲ್ಲ ಉಂದು ಮಲ್ಲ ಉಂಡು ಆಂಡಲ ಉಂದೆತ ಚೂರು ಕಟ್ಟಾಂಡ ಮಲ್ಲೆಜಿ ನೆಟೆ ಒಂಜಿ ಕಿನ್ಯ ಉಂಡು ಅವು ಇಪ್ಪಡ್ ಐಕ್ ಮಣ್ಣು ಪಾಡ್ದು ಬುಡ್ಕ. ಇತ್ತಿನ ಪಜಿರ್ ಪೂರ ದೆತ್ತುದು ನೆಕ್ಸ್ಟ್ ಕುಡೋರ ಬಿತ್ತು ಪಾಡ್ಗ. ಉಂದು ಬಸಲೆ ಪೂರ ನೀರೆಂತು ಡೈಲಿ ಬುಡ್ಪಾತೆ ಅದ ಕುಡೋರ ಆಪುಂಡು ನಮಕ್. ಫಸ್ಟ್ ಟೈಮ್ ಪಾಡ್ನೆ ಯಾನ್ ಒಂತೆ ದಪ್ಪ ದಪ್ಪ ಆಂಡ ಅಂದ್ ಎನ್ನುಂಡು ಎಂಕ್ ನಮಕ್ ಪೂರ ಆತ್ ಐಡಿಯಾ ಇಜ್ಜತೆ ಇಂಚಿನ ಉಂದು ತರಕಾರಿ ಪೂರ ಮಲ್ತುದು. ಚಾ ರಡ್ಡಾಂಡ್ ಇಂಚಿಡಿತ್ತಿನ ರಡ್ಡ್ ಕೊಯ್ಕ ಮಲ್ಲ ಉಂಡು ತೂದು ಕೊಯ್ಕ ಉಂದು ಪೂರ ಒಂತೆ ಕಿಂಕಿಂಜ ತೋಜುಂಡು ಮಲ್ಲ ಇತ್ತಿನ ಕೊಯ್ಪೆ. ಉಂದು ಬಿತ್ತ್ ಪಾಡ್ದಿನಂತೆ ಮುದ್ದೆ ಮುದ್ದೆ ಆತುಂಡು ಕೈತಲ್ ಕೈತಲ್ ಆತುಂಡು ಅಂಚದ ಉಂದು ಚೂರು ಕಷ್ಟ ಕಲೆರೆಗ್ ತೂಕ ಟ್ರೈ ಮಲ್ಪುವೆ. ಇನಿ ಎನ್ನ ಕಂಡನೆ ಬೇತೆ ಬೇಲೆಡ್ ಉಲ್ಲೆರ್ ವಿಡಿಯೋ ಪತ್ತರೆ ಜನ ಇಜ್ಜಿ ಟ್ರೈಪಾಡ್ ಪತ್ತೊಂಬ ಇಜ್ಜಿ ಇಂಚಿ ಅಂಚದ ಯಾನೆ ಗೆಪ್ಪೊಡು ಯಾನೆ ವಿಡಿಯೋಲ ಪತ್ತೊಡು ಆಪುಂಡು ತೂಕ ಟ್ರೈ ಮಲ್ಪುಗ ಮೆಲ್ಲ ದೆಪ್ಪರೆ. ಒಂತೆ ಬುಲೆದ್ ಜಾಂದ್ ಎಂಕ್ ಎನ್ನುಂಡು. ಫಸ್ಟ್ ಮಣ್ಣು ದೆಪ್ಪುಗ ನೆಟೆರ್ದ್ ಅದಾಂಡ ದೆಪ್ಪರೆ ಸುಲಭ ಆಪುಂಡು. ಬೊಕ ನೀರು ಪೂರ ಸರಿ ಪಾಡ್ದ್ ಇದ ಮುಟ್ಟ ನೀರ್ದ ಪ್ರಾಬ್ಲಮ್ ಇತ್ತು ಜತೆ ನೀರು ಪೂರ ಸರಿ ಇತ್ತುದು ಶೋಕ್ ಆತುಂಡು. ಒಂತೆ ಕಿಂಜ ನಾಲ್ ದೆತ್ತೆ ಒಟ್ಟುಗು ನಾಲಾಂಡ್ ಯವ್ ಒರ ಕುಂದೆಗ್ ಒಂತೆ ಮಲ್ಲಾಡ ಅಂದ್ ಎನ್ನುಂಡು ಒಂಜಿ ದೆಪ್ಪುಗನ ಅಂದ್ ತೋಜುಂಡು ಇದಕ್ಕೆ ಒಂದೊಂಜಿ ದೆಪ್ಪುಗ ಮಲ್ಲಾತುಂಡುಂದುಲ ನಾಲತ್ತ್ ಐನಾಂಡ್ ಲುಂಬುಗ. ಇತ್ತೆ ಗಿಡೊಕ್ಲೆ ಪೂರ ನೀರು ಬುಡ್ಕ. ರಿಜ್ವಿನ ಅಮ್ಮ ಬತ್ತೆರ್ ಅಂಚದ ಮೊಬೈಲ್ ಎನ್ನ ಕೈಟ್ ಕೊರಿಯೆ ವಿಡಿಯೋ ಮಲ್ಪುಲೆ ಪಂದ್. ಲಿಂಬುಗ ಬೊಕ ಕುಡೊರ ಲಿಂಬುಗ ಪಂಚಿದ್ ಬೊಲ್ಪುಂಡತ ಅಂದ್ ತೋಜುಜಿ. ಅಂಚಾದ್ ತೋಜುಜಿ ಕಪ್ಪು ಕಪ್ಪೆ ಬರ್ಪುಂಡು. ಇತ್ತೆ ಯಾವು ನನ್ನ ಇಲ್ಲ ಕೊನೊಂದು ಲಾಯ್ಕುಡು ಬಾಲ್ದಿ ಪಾಡ್ದಿನಿ. ಯಾರ್ಗು ಝೂಮ್ ಮಲ್ಪು ಝೂಮ್ ತೋಜಂడి. ಆರ್ಗಾನಿಕ್ ಅದು ಏತ್ ಮಲ್ಲ ಆತುಂಡಲೆ. ಆರ್ಗ್ಯಾನಿಕ್ ಅದು ಝೂಮ್ ಬರ್ಚಿ ಯಾನ್ ಕೈತಲ್ ಬರ್ತೆ. ಅವೇ ಅವೇ ಬನ್ನಿ ಝೂಮ್ ಮಾಡಿ. ತುಳು ಆರ್ಗ್ಯಾನಿಕ್ ಮೂಲಂಗಿ ನಮನ ತುಳುನಾಡು ಇಡ್ಲಲ ಆಯ್ಕದ ಆಪುಂಡು. ಎಡ್ಡೆ ಸೈಜ್ ಇದು. ಎಡ್ಡೆ ಸೈಜ್ ಬೈದು ದಾಲನೆಕ್ ಪಾಡ್ದಿಜಿ ಖಾಲಿ ಕಿದೆ ಗೊಬ್ಬರ ಕಿದೆ ಗೊಬ್ಬರ ಪಂಡ ಉಂದು ಅಂಬಿ ನೀರು ಪಾಡ್ದೆ ಬೊಕ್ಕ ದಾಲ ಪಾಡ್ದೆ ತುಂಟನ್ ಪಾಡ್ದೆ ಒಂತೆ ಆತೆ ಪಾಡ್ದೆ ಎನ್ನ ಆರ್ಗ್ಯಾನಿಕ್ ಅದು ಬುಲೆದಿನ ಮೂಲಂಗಿ ತುಲೆ ನನ್ಲ ಉಂಡಾಯ್ತು. ಯಾನ ಕ್ಯಾರೆಟ್ ಬಿತ್ತು ಪೂರ ಕಂತತ ಶಿಮ್ಲಾ ಮಿರ್ಚಿ ಅವು ಪೂರ ವೇಸ್ಟ್ ನಮ್ಮನೆ ಇಲ್ಲ ತುಲೆ ಕಾಂಡೆ ಕಾಂಡೆ ಏರ್ ಬತ್ತಿ ನಿಂದು ರಿದ್ವಿನ ಮೆಗ್ಗೆ ಬತ್ತೀನಿ ಅಲ್ಲೇನಿಗೆಲ್ಲ ಹಾಯ್ ಮಲ್ಪುನು. ಹಾರ್ವೆಸ್ಟ್ ವರೆ ಆಯ್ತೀರ. ಎಂಕ ಮೂಲಂಗಿ ಹಾರ್ವೆಸ್ಟ್ ತೂವರೆ ಬತ್ತಿಂಗೆ ಅಂಚದ ಒಂಜಿ ರಡ್ಡ್ ಮೂಲಂಗಿ ಅಗಲೆಗ್ ರಡ್ಡ್ ಮೂಲಂಗಿ ಎಂಕ್ ಅಂಚ ಕೈಪ್ ಮಲ್ಪುವ ಎಂಕುಲು. ರಿದ್ವಿನ ನೆಟೆ ಅಗಲ್ ಇಲ್ಲದ ಕಡಿಟ್ ಬಾಲೆ ಪತ್ತೊಂದು ಇತ್ತಲು ಇಲ್ಲು ತುಲೆ ನಿಕ್ಲೆಗ್ ಇತ್ತೆ ಎಂಕಲ್ ದೂರ ಇಜ್ಜಿ ಮುಟ್ಟ ಉಂಡು ತೋಜುನತೆ ಅಲ್ಪ ಇತ್ತುಲೆ ಯಾನ್ ಲೆತ್ತೆ ಮೂಲಂಗಿ ಪತ್ತೊಂದು ಪೋಲ ಪಂದ್ ಅಂಚ ಅಲ್ಲಿಡೆಗ್ ಬತ್ತೀನಿ ಮೂಲಂಗಿ ಪತ್ತೊಂದು ಪೋರೆಗ್. ಇನಿ ಯಾನ್ ಮೂಲಂಗಿ ಕೊಯ್ಕಂತ ಕೈಪ್ ಮಲ್ಪುವೆ ನೆಕ್ಸ್ಟ್ ಮೂಲಂಗಿ ಆಪುಂಡತೆ ಐತ ನಮ್ಮ ಪರಾಟ ಮಲ್ಪುಗ ಮೂಲಿಕ ಪರಾಟ ಪಂದ್ ಬಾರಿ ಫೇಮಸ್ ಉಂಡತೆ ಅವೆನ್ ಮಲ್ತ್ ಟ್ರೈ ಮಲ್ತೂಕ ಅಂಚ ಇತ್ತೆ ಕೈಪ್ ಮಲ್ಪುವೆನಂತೆ. ಮೇರ್ಲ ಒಂತಲ್ಪ ಬಲ್ಲೆ ಪೂರ ಕಡತೊಂದುಲ್ಲೆರ್ ತೋಜಾವೆ ನಿಕಲೆಗ್. ಅರ್ನ ಡ್ಯೂಟಿ ಪೋಡು ದುಂಬುದ ಇತ್ತೆ ಉಂದು ಕೆಲಸ ಆಂಡ ಒಂತೊಂತೆನೆ ಕಟ್ ಮಲ್ಪರೆ ಆಪಿನಿ ಅಂಚಾದ್ ಸುಮಾರು ದಿನೊಡ್ದಿಂಚಿ ಒಂತೊಂತೆನೆ ಕ್ಲೀನ್ ಮಲ್ತೊಂದುಲ್ಲೆರ್. ತೂಲೆ ಮೂಲಂಗಿ ಕ್ಲೀನ್ ಮಲ್ತ್ ಕಂತಿಯೆ ಉಂದೆನ್ ಕಟ್ ಮಲ್ಪುಗ ನಮ. ಮೂಲಂಗಿ ಕ್ಲೀನ್ ಮಲ್ತುದು ಮೂರಿಯೆ ತೂಲೆ ಸಣ್ಣ ತುಪ್ಪು ಮೂಲುಂಡು ಬೊಕ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಒಂಚೂರು ಜಾಸ್ತಿ ಬೋಡಾಪುಂಡು ಐಕ್ ಬೊಕ ನೀರುಳ್ಳಿ ಈತೆ ವಸ್ತು ನೆನ್ ಪೂರ ಕಟ್ ಮಲ್ತ್ ಇತ್ತೆ ಕೈಪ್ ಮಲ್ಪುಗ. ಫಸ್ಟ್ ಒಂಜಿ ಬಿಸಲೆಗ್ ತಾರೆದೆಣ್ಣೆ ಪಾಡ್ದೆ ತಾರೆದೆಣ್ಣೆದ ಒಗ್ಗರಣೆ ಶೋಕ್ ಆಪುಂಡು. ಇತ್ತೆ ಎಣ್ಣೆ ಒಂತೆ ಬೆಚ್ಚಾಡ್ ಎಣ್ಣೆ ಬೆಚ್ಚಾಯಿನೆಕ್ ಸಾಸಿಮೆ ಪಾಡೊಂದುಲ್ಲೆ. ಸಾಸಿಮೆ ಚಟಪಟ ಚಟಪಟ ಪುಡ ಉಂಡತೆ ಅದಗ ಬೆಳ್ಳುಳ್ಳಿ ಪಾಡೊಡು ನೆಕ್. ಶೋಕ್ ಆಪುಂಡು ಗಂಜಿ ಉಂಡ್ರೆಗ್ ಬಾರಿ ಎಡ್ಡೆ ಆಪುಂಡು ಉಂದು. ಬೊಕ ನೀರುಳ್ಳಿ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ. ಕಾರಕ್ಕ್ ಇಕ್ಲ ಮೂಲಂಗಿ ಮಸ್ತ್ ಎಡ್ಡೆ. ಮೂಲವ್ಯಾಧಿಗ್ ಪೂರ ಮೂಲಂಗಿ ಮಸ್ತ್ ಎಡ್ಡೆ ಪನ್ಪೆರ್. ಉಂದೊಂತೆ ಫ್ರೈ ಮಲ್ಪುಗ. ಇತ್ತೆ ನೆಕ್ಕ್ ಖಾರೊಗು ಕಾಯಿ ಮುಂಚಿ ಪಾಡ್ನು. ಮುಂಚಿದ ಪೊಡಿ ಕಾಯಿ ಮುಂಚಿ ಶೋಕಾಪಿನ್ನೆಕ್ ಅಂಚದ ಕಾಯಿ ಮುಂಚಿ ಪಾಡೊಂಡು ನಾನು. ಫ್ರೈ ಆಂಡ್ ಬೊಕ್ಕ ಟೊಮೆಟೊ ಪೂರ ಬೊಡ್ಚಿ ಟೊಮೆಟೊ ಪೂರ ಪಾಡೊಡು ಅಗತ್ಯ ಇಜ್ಜಿ. ಉಂದು ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಪಾಡ್ಂಡ ಇಯ್ಯ ಉಂಡು. ಇತ್ತೆ ಕ್ಯಾರೆಟ್ ಸಾರಿ ಮೂಲಂಗಿ ಮುರ್ದಿತ್ತತೆ ಅವೇನು ಕಟ್ ಸಣ್ಣ ಮುರ್ದಿತ್ತಿತ್ತೇನು ಅವೇನು ನೆಕ್ ಪಾಡಿಯನ್ ಪಾಡ್ದೊರ ಮಿಕ್ಸ್ ಮಲ್ಪುಗ. ಮಸ್ತ್ ಲತ್ತಿತ್ತನು ಮೂಲಂಗಿ ಯಾನ್ ಮೂರ್ನಾಗ ವೀಡಿಯೋ ಮಲ್ತಿತ್ತಿಜಿ. ಶೋಕ್ ಇತ್ತನು ಲಾಯ್ಕ್ ಇತ್ತನು ಮೂಲಂಗಿ. ಬೊಕ ಫ್ರೆಶ್ ಅತೆ ಅಂಚ ಶೋಕ್ ಆಂಡ್ ಒಂತೆ ನೀರು ಪಾಡ್ವೆ ನೆಕ್. ಚೂರು ಪೊರ್ತು ಬೇಯೊಡುಂದು ತೊಪ್ಪು ಬೊಕ್ಕ ಪಾಡ್ಗ. ಉಪ್ಪು ರುಚಿಗೆ ಬೋಡಾಯಿನಾತ್ ಉಪ್ಪು. ಆರ್ಗ್ಯಾನಿಕ್ ಆದ್ ಬುಲೆದಿನ ಮೂಲಂಗಿ ತುಲೆ ಎಂಚ ಆಪುಂಡು ನಮ ಆಪುಂಡು. ಚೂರು ಮಂಜಲ್ದ ಪೊಡಿಲ ಪಾಡೊಂಡೆ ಪಂಡ ಏನೆಲ್ಲ ಪುರಿತ ಅಂಶ ಇತ್ತುಂಡ ಅಂದ್ ತೂಪೊಡು. ಬೊಕ ಯಾನ್ ಕ್ಯಾರೆಟ್ ಲ ಪಾಡ್ದಿತ್ತೆ ಅವು ಕೊಡ್ಡಿಜ ಬಿತ್ತ್ ಸರಿ ಇತ್ತುಜ ಅತ್ತ್ ಮುಲ್ಪಗ್ ಆಯಿಜ ಎಂಕ್ ಗೊತ್ತಿಜ್ಜ ಅವು. ಬಾರಿ ಖುಷಿಟ್ ಯಾನ್ ಜಾಸ್ತಿ ದುಡ್ಡು ಕೊರ್ದು ಕಂದಿನೇ ನೆಕ್ ತೊಪ್ಪು ಪಾಡೊಂದುಲ್ಲೆ ಜಾಸ್ತಿ ದುಡ್ಡು ಕೊರ್ದು ಕಂದಿನೇ ಕ್ಯಾರೆಟ್ ಬೊಕ್ಕ ಕ್ಯಾಪ್ಸಿಕಮ್ ಶಿಮ್ಲಾ ಮಿರ್ಚಿ ಉಂಡತಲೆ ಐತ ಬಿತ್ತ್. ಐಕ್ ಒಂಜೊಂಜಿ ಪ್ಯಾಕೆಟ್ಗ್ 30 30 ರೂಪಾಯಿ ಕೊರ್ತೆರ್ ರಡ್ಡ್ಲ ಅವು ಆತುಜಿ. ಬೊಕ್ಕ ಉಂದು ಪೂರ 10 ರೂಪಾಯಿದ ಪ್ಯಾಕೆಟ್ ತಿಕ್ಕುಂಡು ಎಂಕಲೆಗ್. ಯಾನ್ ಅಲ್ತಿರ್ದ್ ತರಕಾರಿ ಬೊಕ್ಕ ಅಂಗಡಿ ಬಿತ್ತ್ ಪೂರ ಮಾರುವೆರ್ ಅಗಲ್ಡನೆ ಪಸೊಂಬೈದಿನಿ 10 10 ರೂಪಾಯಿದ. ಇತ್ತೆ ಬಾಯಿ ಮುಚ್ಚಿದಿಕ್ಕ ಚೂರು ಪೊರ್ತು. ಇತ್ತೆ ತೊಪ್ಪು ಪಾಡ್ನೆಲ ಬಾಡೊಂದು ಬತ್ತುಂಡು ತೂಲೆ. ಬೊಕ್ಕ ನೀರ್ದ ಪಸೆಲ ಕಮ್ಮಿ ಆಂಡ್ ಬೆಯ್ಯೊಂದು ಬತ್ತುಂಡು. ಮಸ್ತ್ ಶೋಕ್ ಆಪುಂಡು ಮಾತ್ರ ಎದ್ದಲ ಗಡಿ ಗಡಿ ಪಂಡ ನಿಕ್ಲೆ ಏತ್ ಸರ್ತಿ ಪನ್ಪೆರಂದ್. ಆಂಡ ಉಂದು ರುಚಿ ಅದು ಇತ್ತಿನೇನ್ ರುಚಿ ಇಂದೆ ಪನೊಡತೆ. ಅಂಚಾದ್ ಯಾನ್ ಕುಡ ಗಡಿ ಗಡಿ ಪನ್ನಿ. ಕೆಲವರಿಗೆ ಮೂಲಂಗಿದ ಸ್ಮೆಲ್ ಇಷ್ಟ ಇಪ್ಪುಜಿ. ಆಂಡ ಪಜ್ಜಿಡ್ ಸ್ಮೆಲ್ ಇತ್ತಿನ ಬೇತಿ ಬೊಕ್ಕ ಶೋಕ್ ಆಪುಂಡು. ಇತ್ತೆ ತಾರಾಯಿ ಪಾಡೊಂದುಲ್ಲೆ. ತಾರಾಯಿಲ ಅಂಚನೆ ಚೂರು ಜಾಸ್ತಿ ಪಾಡ್ಲೆ ಅವೆ ಲಾಯ್ಕ್ ಆಪುಂಡು ತಾರಾಯಿ ಜಾಸ್ತಿ ಪಾಡ್ಂಡ. ನಿಕಲೆಗ್ ಇಷ್ಟ ಇಜ್ಜಿಂಡ ಸ್ಕಿಪ್ ಮಲ್ಪೊಲಿ ಪಾಡಂದೆಲ ಕುಲ್ಲೊಲಿ. ತಾರಾಯಿ ಪಾಡ್ನೆ ಎಂಕ್ ಇಷ್ಟ ಆಪುಂಡು. ಅಂಚಾದ್ ಯಾನ್ ತಾರಾಯಿ ಜಾಸ್ತಿ ಪಾಡೊಂಡೆ. ದಾಲ ಬಂಗದ ಬೇಲೆ ತುಂದು ಸಿಂಪಲ್ ರೆಸಿಪಿ ತುಲೆ. ಗಂಜಿ ಉಂಡ್ರೆಗ್ ಬಾರಿ ಶೋಕ್ ಆಪುಂಡು. ಬೆಚ್ಚ ಬೆಚ್ಚ ಗಂಜಿಲ ಮೂಲಂಗಿದ ಕೈಪುಲ ಅಂಚ ರೆಡಿ ಆಂಡ್ ಉಂದು. ತಾರಾಯಿ ಪಾಡ್ದಕ್ಕಿನ ಒರ ಸರಿಟ್ ಬೆಚ್ಚ ಆಂಡ್ ತುಲೆ. ನನ ಗ್ಯಾಸ್ ಆಫ್ ಮಲ್ಪುಗ. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ. ಆಯ್ನತ್ ವಿಡಿಯೋನು ಶೇರ್ಲ ಮಲ್ಪುಲೆ. ಇನಿತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ಪೆ. Okay bye.